ಅಂಕಲು ಕುಡ್ಲಾಡ್ ರಿವರ್ ರೂಸ್ಟ್ ರೆಸಾರ್ಟ್ಗೆ ಒಂಚಿ ಕಿನ್ನಿ ಟ್ರಿಪ್ ಹೋಗಲ್ಲ ಅನ್ನ ಫ್ರೆಂಡ್ಸ್ ಬೊಕ್ಕ ಫ್ಯಾಮಿಲಿದ ಒಟ್ಟಿಗೆ ಒಂಚಿ ಎಲ್ಲ ಮಿನಿ ಟ್ರಿಪ್ ಹೋಗಲ್ಲ ತುಕ ಎಂಚಾಪುನ ಒಂದು ಅಲ್ಪ ಬೊಕ್ಕ ನಿಕಲೊಟ್ಟಿಗೆ ಶೇರ್ ಮನ್ಪ. అవుతుంది ಅವಳೊಂದು ಬೆಂಡ ಆಯ್ತು ನಂಚಿ ಲೆಫ್ಟ್ ಬೋರ್ಡ್ ಎಲೆಕ್ಟ್ರಾನಿಕ್ ಗೇಟ್ ಒಳಗೆ ಹೋಗುತ್ತಾ ಮಂಗಳೂರಿನಲ್ಲಿ ಒಂದು ಹಿಡನ್ ಪ್ಲೇಸ್. ನಮಕ್ಲ ಒಂಜಿ ತೋಟ ಇರ್ತದ ಮಂತದಲ್ಲಿ ಮತ್ತೆ ಈ ಜನಲ್ಲ ಬತ್ತನ ಓಕೆ ಜನ ಈ ಮಡಿಕೇರಿ ಪುರಾಣ ಮತ್ತೆ ಇತ್ತವದ ಸಲ ಟೈಮ್ ಮತ್ತೆ ಬೋಟ್ ಬಿಡ್ತೀರಲ್ಲ ನಾರ್ಮಲ್ ಬೋಟ್ ಪಾಂಡ್ ಉಂಟು. ಬಲ ಮಗ ಈ ಗೃಣೇನು ಕಡಪಲ್ಲ ಬೊಕ್ಕ ತೂಪೆನು ನಾನು ಫೋಸ್ ಕೊರ್ಪು ನಾವು ಅವು ಮೋಡಲ್ ನಂಚ ಮನ್ ಅವಳು ನೆಟ್ಟಿದ್ದು ಪ್ರಾಣಿ ನೆಟ್ಟಿದ್ದು ಮುಟ್ಟೆರ ಬಿಡ್ತಾರ ತಗೊಳ್ಳಾಯ್ತು ಅಂದು ಇಂಚಿದೆ ನೆಕ್ ಕಲ್ಲು ದಿಕ್ಕದಿ ನಂಚ ಆಗ್ತೀನಿ ಚೀ ಬಾಬಾ ಬಲೆ ಇಡೆ ಬಲೆ ಅಲ್ಲಿ ಆಜಿ ಬೂರುಂಡು ಚೀರ್ಸ್ ಮನ್ಪ್ಲೆ ಇಂಚ ತೋಬ ಏನು ತೋಬ ಇಂಚ ಅಂಡಿ ದಂಚು ಜಮ್ಮನ್ ಪ್ಲೇ ಕೈ ಬಿಡ್ದು ಒನ್ ಪ್ಲೇ ವೆರಿ ಗುಡ್. ಗೊಬ್ಬರ ಜಾಸ್ತಿ ಪೆಜ್ಜು ಅಂದು ಕಾಪಿ ರೈಟ್ ಫುಲ್ ಬಾಹುಬಲಿ ಪಾರ್ಟ್ 3 ಬಿಡ್ಲಿ
ನಡುಕ್ಕೆ ಸೆಂಟರ್ಗೆ 10ಗೆ ಇತ್ತೆ. ನರ್ವಸ್ ನರೇಶ. ಓ ದೇವರೇ, ಆವಲಿ ಮಾತ್ರ ಏಳೆ ಕಾಂಡದ ಪಾಡಿಯರ್. ಶಿವಗಾಮಿನಿಯಾ? ಫಾಸ್ಟನ್ ಬೂಯಿ ಬೂರುಗೆ ಮೆಲ್ಲ ಆಂಡ್ ಅದೇ ವರ್ಧ ವರ್ಪಿನಿ ಬಾಬಾ ದೂರ ದುಂಚು ನಂಗೆ ಕೂಡ ಗೋಲ್ ಫಸ್ಟ್ ಗೆದ್ದಲೆ ಜಸ್ಟ್ ಮಿಸ್ పడ్లి బాబా ఓ సూపర్ అండి జీలక్కడే బాలేనే ఓ ಐಕ್ ತಿರ್ಗದೆ ಬಂಡು ಅಲ್ಲೇ ಬರ್ಸ ಪಾನಿ ಕುಟ್ಪುಂಡು ಮಾರೆ ಒಂದು ದೊಂಬರಾಟ ಆರು ಜಾರ್ದೆ ಬೂರ್ದೀನಿ ಆ್ಯಕ್ಚುಲಿ ಬೊಕ್ಕ ಬಾಲೆ ತಾಗುನೊಂದು ಬನ್ನೆ ಆತೆ ಓಲೆ ದೊಂಬರಾಟ ಪೂರ್ಣತೆ ದಿವ್ಯಾ ಇತ್ತೆಂತ ಕಮ್ಮಿ ಅನ್ ಚಪ್ಪಲ್ ಇಚ್ಚಿನದೇನೆ ಅಪ್ಪನ ಚಪ್ಪಲ್ ಬಾಡ ಆ ಮಾಲಿನಾಗ ಹೆಂಗ್ ಕುಡಿ ಅಂಚೆನಾ ಬಿಗ್ ಬಾಸ್ ಬಿಗ್ ಬಾಸ್ ರಕ್ಷಿತ್ ಅವ್ರ ಕನ್ವೆನ್ಷನ್ ರೂಮ್ಗೆ ಬರ್ಬೇಕಾಗಿ ಕನ್ವೆನ್ಷನ್ ರೂಮ್ ಹತ್ತು ಮಾಡ ಬಾಬಾ ಲಕ್ಕಲೆ ಲಕ್ಕಿ ಜಾಸ್ತಿ ಬರ್ತಾರ ಮತ್ತೆ ರೊಟ್ಟಿ ಬಾರಿ ಸಂಗುಟ್ಟೆ
ಇದೀಗ ಪ್ರದರ್ಶನಗೊಳ್ಳುತ್ತದೆ ಮಕ್ಕಳ ಮಗದ ಅನ್ನ ಒಂಜಿ ದೋಸ್ತಿ ಮಿಸ್ಸಿಂಗ್ ಐ ಕಾರ್ ಬೇಜಾರುಡುಲ್ಲಿರೆ ಅಕುಲು ಪ್ರಬುಲ್ತದ ಬ್ರಾಂಡ್ ಬರಿಟ್ಕೊಳ್ದು ಮನ್ನಡ ಗೊಬ್ಬ್ಯಾರ ಬಾಬಾ ಪ್ರಸಾದ್ ಬಲ ಪ್ರಸಾದ್ ಅಂದು ಬುಲ್ತದ ಬ್ರಾಂಡ್ ಹೆಂಗ್ ಉಂಟೆ ಇರ್ಲಕ್ಕಿನಿ ಹಾ ಅಲ್ಲ ಅಲ್ಪ ಉಂಡು ಕನ್ನಡೆ ಅವಳು ನಿಂದು ಇಲ್ಲದ ಕನ್ನಡೆ ಕನ್ಪಂತೆ ದಾಡ ಬರ್ತಾರೆ ಇಂಚ ಪೋಲೆ ಅಲ್ಲ ಇಂಚ ನೀರು ರಿಯಾನ್ ದಾಡ ಬರ್ತದೆ ದಾಡ ಕಾರ್ಮಿಕನ್ ಕ್ಲಾಸ್ ದುಂಪಲೆ ಕೈ ಪುಷ್ ಮಾಡ್ಲೆ ಕೈ ಕಾರ್ ನಾಕಂದು ಪ್ಲೇ ಕೈ ಕೊಡೆ ಎಸ್ ಯಾ ಕೈ ಬಿಡ್ತೆ ಆರೆ ಕೈ ಬಿಡ ಬುಡಚ್ಚಿ ಬಾವನ್ ಬುಡಚ್ಚಿ ಬಾಲ ಆ ಕಾರ್ ದಲ್ಲ ಅಕ್ಕ ಅಲ್ಲಿ ಅಕ್ಕ ಬರ್ತೀನಿ ಅಕ್ಕ ಅಲ್ಲಿ ಅಕ್ಕ ಹೋಯಿ ಅಲ್ಲಿ ಕೈ ನಿಂತ ಜಾನ್ ಕೊಡು जी जागृत कार Thank you.
ಎಂಚಾಂಡ್ ಮಿನಿ ಟ್ರಿಪ್ ಪಲ್ಲೆ ಯಾರೆಲ್ಲ ಪಾತಿರ್ಲಿ ವಿಯನೆ ಪಲ್ಲೆ ಎಂಚಾಂಡಿ ಬಾಬಾ ಎಂಚಾಂಡ್ ಟ್ರಿಪ್ ಖುಷಿ ಅಂಡಿ ಎಂಜಾಯ್ ಡಿ ಇರೆಗೆ ಸರ್ದಾರ್ಜಿ ದಿವ್ಯ ಫುಲ್ ಸ್ವಿಮ್ಮಿಂಗ್ ಪೂಲ್ ಡೇ ಎತ್ತೀನಿ ಅದೇ ಟ್ರಿಪ್ ಆಂಡ್ ಬನ್ನಿ ಟ್ರಿಪ್ ಆಂಡ್ ಬಾಯ್ ಬನ್ನಿ ಬಾಯ್ ಬಾಯ್ ಟ್ರಿಪ್ ಆಂಡ್ಲಿ ಇಲ್ಲ ಬಿದಾಡೋದಿಲ್ಲ ಬಿದ್ದಾಯಿ ಅಂದರೆ ಇದಡುತ್ತೆ